ಮಾಮಿ ದಾದೆ ಈ ಅಂತೂ ಪೇಂಟೆಡ್ ಇತ್ತನಾಲೆ ಎಂಕಲ ಹಳ್ಳಿದ ಬೇಲೆ ಮಾತ ನಿಕ್ ಗೊತ್ತುಂಡತ? ಎಂಕ್ ಅವ್ ಮಾತ ಗೊತ್ತುಂಡು. ಅವ್ ಟಿವಿಡ್ ಪೂರ ಕೊರೊಂದಿತ್ತೇರ ಅಂಚ ಎಂಕ್ ಗೊತ್ತು. ಅಂದ ದಾದಾವು ಅವ್ವೆಯೇ ಪ್ಯಾಟೆ ಹುಡುಗಿ ಹಳ್ಳಿ ಲೈಫ್. ಸರಿ ಸರಿ ಎಂಕಿನಿ ದಾನೇನ ಬಡ ಒಂದುಂಡು ಪೋದು ರೊಟ್ಟಿ ಮಲ್ತೊಂದ್ ಬಲ. ರೊಟ್ಟಿಯಾ? ಹಾ ರೊಟ್ಟಿ ಪೋ ಮಲ್ತೊಂದ್ ಬಲ. ಮಾಮಿ ಎಂಕ್ ರೊಟ್ಟಿ ಪಂಡ ದಾದಂದು ಗೊತ್ತಿಜ್ಜಿ. ಹಾ ರೊಟ್ಟಿ ಪಂಡ ಗೊತ್ತಿಜ್ಜ? ಅವೆಯ ರೌಂಡ್ ಆದಿಪ್ಪುಂಡು ಕೈಟ್ ಪತ್ತದ್ ಮಲ್ಪೇರು. ಅವು ಕೈಟ್ ಪತ್ತದ್ ಮಲ್ಪೇರ? ಕೈ ಪೂರ ಬರ್ನ ಪೂಜ ರೌಂಡ್ ಇಪ್ಪುಂಡ. ಓ ಪಿಜ್ಜಾ, ಈರ್ ಪಿಜ್ಜಾದ ಬಗ್ಗೆ ಪನ್ನೊಂದುಲ್ಲರ? ಇತ್ತೆ ಆರ್ಡರ್ ಮಲ್ಪೆ ಅರ್ಧ ಗಂಟೆಡ್ ಬರ್ಪುಂಡು. ಉಂತ್ಲೆ ಉಂತ್ಲೆ. ಅಯ್ಯೋ ದೇವೆರೇನೆ ನಿಕ್ಕು ಓ ಗೊತ್ತುಂಡು. ನಿಕ್ ಅಂಗಡಿದ ಪಿಜ್ಜಾ ಬರ್ಗರ್ ತಿಂದುದೇ ಗೊತ್ತು, ಬೊಕೋಲ ಗೊತ್ತಿಜ್ಜಿ. ಎಂಕ್ ನಿಜವಾದ ರೊಟ್ಟಿ ಮನ್ಪೆರು ಗೊತ್ತಿಜ್ಜಿ. ಕರ್ಮ ದಾದ ಮಲ್ಪುನಿ ಹಣೆ ಬರ. ರೊಟ್ಟಿ ಮಲ್ಪೆರೆ ಗೊತ್ತಿಜ್ಜಿನ ಮಲ್ಲೆಜ್ಜಿ. ಪೋ ಚಪಾತಿ ಅಂಡಲ ಮಲ್ತೊಂದ್ ಬಲ, ಜೋರ್ ಬಡ ಒಂದುಂಡು. ಚಪಾತಿಯ ಉಂತುಲೆ 2 ನಿಮಿಷ ಮಲ್ತೊಂದ್ ಬರ್ಪೆ. ಚಪಾತಿ 2 ನಿಮಿಷ ಆಪುಂಡ? ಅಯ್ಯೋ ದೇವೆರನೆ ಮೋಲ್ ದಾದ ಮಲ್ತೊಂದ್ ಬರ್ಪಲ. ಯಾನ್ ಸೈತಿ ಜಿಂಡ ಯಾವ್ ದೇವೆರೆ ಇರೇ ಕಾಪುಲೆ. ಮಾಮಿ ಮಾಮಿ ಹಾ ದಾದಪ್ಪನ್ ದಾದ ಮಂತೊಂದ್ ಬತ್ತ. ಅಲ್ಪ ಅಡಿಗೆ ರೂಮುಡು 4 ಬಗೆತ ಇಟ್ಟುಂಡು, ಪೂರ ವೈಟ್ ಕಲರೇ ಉಂಡು. ಐಟ್ ಗೋಧಿ ಹಿಟ್ಟು ಉಂದೇ ಗೊತ್ತಾ ಉಂಡಿಜ್ಜಿ. ಎಲೆ ಕತೆನೆ ನಿಕ್ಕು ಗೋಧಿ ಹಿಟ್ಟು ಉಂದು ಗೊತ್ತಿಜ್ಜ? ಈ ಗೋಧಿ ಹಿಟ್ಟು ನಾಡ್ದು ಚಪಾತಿ ಮಲ್ಪುನಗ ಯಾನೇ ಚಪಾತಿ ಆದಿಪ್ಪೆ. ಇತ್ತೆ ನಿಕ್ಕು ದಾದ ಬರ್ಪುನ ಇನ್ ಮಲ್ತೊಂದ್ ಬಲ, ಇಂಕ್ ಜೋರ್ ಬಡ ಒಂದುಂಡು ಬೇಗ. ಹಾ ಮಾಮಿ ಒವ್ವಾವು ಬ್ರೆಡ್ ಜಾಮ್ ಆವ? ಬ್ರೆಡ್ ಜಾಮ್ ತಿನ್ಪರ ಮಲ್ತೊಂಬರೋಡ? ಬ್ರೆಡ್ ಜಾಮ್ ತಿನ್ನರೆ ಅಂದಾನೆ ಪೇಷಂಟ ಎಂಕ್ಲಂಚಿ ಬ್ರೆಡ್ ಜಾಮ್ ತಿನ್ಪುನಿ ಹುಷಾರಿಜ್ಜನ್ನಕ್ಲು ಐನ್ ಯಾನ್ ತಿನ್ನೋಡಾ? ಸಾರಿ ಸಾರಿ. ಬೊಕ ಮ್ಯಾಗಿ ತಿನ್ಪರ? ಜಸ್ಟ್ 2 ಮಿನಿಟ್ ಮಲ್ತೊಂಬರ್ಪೆ. ಹಾ ಮ್ಯಾಗಿ ತಿನ್ನಿಯರೆ ಅಂದಾನೆ ಎಲ್ಲೆ ಜೋಕುಲ ಎಂಕ್ಲ ಅಲ್ಲಿದ ತಿನಸು ತಿಂದದ್ದು ಬುಲೆ ನಕ್ಲು. ಮ್ಯಾಗಿ ತೂನಗ ಎಂಕ್ ಪುರಿ ತೂಯಿಲೆ ಕಾಪುಂಡು, ಐನ್ ಯಾನ್ ತಿನ್ನೋಡಾ? ಎಬೆ ಬಚ್ಚಿ ಬಚ್ಚವು ಪುರಿಯಾ ಇಂಬೆರೆಗ್ ಬ್ರೆಡ್ ಜಾಮ್ ಬೊರ್ಚಿಗೆ ಮ್ಯಾಗಿ ಬೊರ್ಚಿಗೆ ಬೊಕ ದಾದ ಮಲ್ತು ಕೊರ್ಪುನಿ. ಹಾ ಇಂದೆಯೇ ಮಾಮಿ ಪಿದೈ ಪೋದು ಬರ್ಕ, ಪಿದೈಡ್ ಪಾನಿಪುರಿ ಉಂಡು, ನಮರಜ್ಜನ ಪಾನಿಪುರಿ ತಿಂದು ಬರ್ಕ. ಎಂಕುಲ ಬಡ ಇಲೆಕ ಒಂದುಂಡು ಪಾನಿಪುರಿ ಬೋಡನಿಕ್ ಪಾನಿಪುರಿ. ಎನ್ನ ಮಗಕ್ ಪಂಡೆ ಪೇಂಟೆದ ಪನ್ನು ಬೊರ್ಚಿ ಊರ್ದನೆ ಆ ಉಂದು ಆಯ್ ಆಂ ಪನ್ನೇನ್ ಕೇಂಡೆ ನಾ ಇಜ್ಜಿ ಆಗ ಪೇಂಟೆದ ನಾವುಡು ಪಂಡೆ. ಎಂಡ ಪಂತುಂಡ ಇಲ್ಲದ ಮಾತ ಬೇಲೆ ಗೊತ್ತಿತ್ತು ನಾಲೇನೆ ನಾಡ್ದು ಕೊಡ್ತುವೆ. ಯಾ ಪನ್ನೇನ್ ಓಲಾಯ ಕೇಂಡೆ ಇತ್ತೆ ಅನುಭವಿಸೋಡು ಎನ್ನ ಕರ್ಮ. ನಿಕ್ ಒಂಜಿ ಅಡಿಗೆ ಬರ್ಪುಜಿ ಬರಡಿ ನ್ಯಾಯ ಇಲ್ಲಗ್ ಚರ್ಮದೆತ್ತದ ಇಲ್ಲಲ್ದು ಪಿದೈ ಪಾಡ್ರಂಡೆ. ಮಾಮಿ ಫೋನ್ ಮಲ್ತಿತ್ತೆ ಬರೊಂದುಲ್ಲೆರಿಗೆ ಇರೆಗ್ ಮಸ್ತ್ ಬಡ ಒಂದುಂಡತ, ಸೊ ಐಕ್ಯಾನು ಗೋಬಿ ಮಂಚೂರಿ ಕನೆಯರೆ ಪಂಡೆ.